ಎಂಚ ಚಲಿ ಆತ ದೂರ ದಿಮ್ಮೆ ಸಮೇತ ಬೇಗ ಇದೆ ಮುಲ್ತಾಕುಲೆ ನನಲ ಬೇಜ್ಜಿ ಚೇಟ ಗಿತ್ತೆ ಬನ್ನಿಗೆ ಎಂಜೋಂಡು ಚಳಿ ಮತ್ತೆ ಎಂಚಾಂಡು ನೀ ಕೈಕೆ ಬನ್ನಿ ಆ ದೂರ ಏರಿಗೆ ಇಲ್ಲಿ ಕಟ್ಟರಾಯ್ತಿ ಮೂಲು ಮುಟ್ಟಡಲ್ಲ ಕಟ್ಟರಾಯ್ತು ಬೋಲಾಡಿ. ಹಲೋ ನಮಸ್ಕಾರ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೊಗೊಂಡಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಇಂಚ ಸ್ಪೆಷಲ್ ಲಾಗ್ ಬಂಡ ದಾದ ಬಂಡ ನಮ್ಮ ಇನಿ ನೆಲ್ಲಿ ತೀರ್ಥ ಪೋವೊಂದುಲ್ಲ. ನೆಲ್ಲಿ ತೀರ್ಥ ಹೋಲ್ ಬಂಡ ಕಟೀಲು ದೊಂತೆ ದೂರ ಪೋನು ತೂಲೆ ನಿಕುಲು ನಿಕಲೆಗ್ಲ ಬರ್ರೆತ್ತನ ಬರೋಲಿ. ಅಂಡ್ ಅವು ಆಜಿ ತಿಂಗಳು ಮಾತ್ರ ಓಪನ್ ಅಪ್ಪುನು. ಸೊ ಬಾರಿ ಅಡ್ಡೆ ಪ್ಲೇಸ್ಗೆ ಮರಣ್ಯ ತೆಂಗಲ್ನ ಅಪ್ಪು ಶೆಟ್ರು, ಸಾರಿ ಅಪ್ಪು ಶೆಟ್ರ್ ಅತ್ತು ಏನ ಸೋದನ್ ಶೆಟ್ರು, ಸೋದನ್ ಶೆಟ್ರು ಅಡಿ ಪೋದಿತ್ತೇರು. ಅಂಚ ಎಂಗಲಿಗ್ಲ ಫಂಡೇರು ಬಾರಿ ಅಡ್ಡೆ ಉಂಡು ಪ್ಲೇಸ್. ಅಂಚ ಅಂಚ ಎಂಗ್ ಪೋಡು ಮಸ್ತ್ ಟೈಮ್ ದುಂಬು ಪ್ಲಾನ್ ಪಾಡ್ದಿತ್ತ. ಅಂಡ ಪೋರೆ ಅಂದಿತ್ತಿಜ್ಜಿ. ಮೇರ್ ಮೇರ್ ಸಿದ್ಧ ಕಟ್ಟದಾರು ಸಿರ್ತಾಡಿದ್ದಾರೆ ಪೆರಡಿ ಪೋದು ಸೆಟ್ಲ್ ಆಯ್ನ ಟೆಗಲೆ ಬಾರಿ ಬಂಗಾಂಡು. ಇನಿ ಕಾಂಡ 4 ಗಂಟೆ ಲಕೊಂದು ಇಡೀ ಬರ್ರೆ ಫಿದಾರ್ತೀರಿಗೆ ಚಳಿಟ್ ಕೊಟ್ಟೆ ಕಟ್ಟ ಪೋತೇರು. ಸೊ ಒಂದು ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಇತ್ತೇ ತಾನು ಗಂಟೆ ಒಂಜಿ ಆಜಿ ಆಜರಾಂಡು. ನನ್ನ 7 ಗಂಟೆ ಮೊತ್ತ ನಮ್ಮ ಜವನೇರು ಬರ್ಪೇರು. ಗಡ್ಡ ಪ್ರವೀಣ್ ಬೊಕ್ಕ ಲಕ್ಷ್ಮೀಶ ಮತ್ತ ಬರ್ರೆ ಆ ಬೊಕ್ಕ ಕೇರಳದ ಕುಟ್ಟಿ ಚಾತೆಲ್ಲ ನನ ಬರೋಡು. ಯಾನೆನ್ನ ಒಂದು ಗಾರ್ಡನ್ ದಲ್ಪ ಎಲ್ಲೆ ಮಾಯಿಶ್ಚರ್ ಬರೋದುಂಡು. ಬರ್ತಾ ನೀನು ಎದ ಬರ್ರೆ ಅಂತ ರೇಗುಲ್ ಫಿದಾರ್ದಿರ ನಡೆ ನಾವು. ಏ ಬಲ ಜಾಬಾರ್ ಫಲ ಉಂಡು, ಫಲ ಉಂಡು, ಫಲ ಮಲ್ದಿನಾರು ಬೇರೆ. ನಮ್ಮ ದೂರ ಹೋಗ್ಬಿಟ್ಟಲ್ಲ ಫಸ್ಟ್ ಫುಲ್ ಫಲವೇ ಜಾಸ್ತಿ ಇಪ್ಪುನು. ಫುಲ್ ಸ್ವಾಗ್ ಆತೀಯ. ನಿಮ್ಮನೊಂಜಿ ಹ್ಯಾಂಗ್ ಆಪುನ ಮೊಬೈಲ್ ಮಾರೆ. ನಮ್ಮ ಕೇರಳದ ಮಂತ್ರವಾದಿ ಚೇಟರ್ ಬೈದೇರು ಬಾರಿ ಸ್ಟೈಲ್ ಅದು. ವೈಟ್ ಅಂಡ್ ಬೈದೆ, ವೈಟ್ ಅಂಡ್ ಬ್ಲ್ಯಾಕ್. ಕೈಸೆ ಚಲಿ, ಕೈಸೆ ಚಲಿ ಚಲಿ. ठंडा लगता है ना? अच्छा है. ए ए ए बेटा, ए वो वो कैमरा है ना, उसका डिस्प्ले मोबाइल में कैसे देखा? ऐप वो गोना के मोबाइल में. चेटा कैसे है? फलो कैसे है? हाँ बहुत अच्छा. उधर का स्वीट पलाव है, कहीं पे का नहीं है. हाँ ನಿಕ್ಕೇನ್ ಜಾತನ್ ಚಾಕೇನಿ ನಿಮ್ಮೆ ಸಮೇತ ಮಾರ ಅಲ್ತಿರ್ ದಾತು ಬೇಗ ಇದೆ. ನಿಕ್ ಪ್ರವೀಣ ಬರ್ರೆ ಪುರ್ತ ಆತುಜಿ. ಏನ್ ಜಾತಿನಿ ಪ್ರವೀಣ ಪಲಾವ್ ಏತ್ ಲೈಕ್ ಆತನ್? ಬಸ್ ಎಬಲ್ದ ನೆಲ್ಲಿ ತೀರ್ಥ ಪಿದಾಡೊಂದುಲ್ಲ ಮಾತಾ. ಮಾಸ್ಕ್ ಹಾಕೊಂಡ್ ಬರದು. ನೆಲ್ಲಿ ತೀರ್ಥ ಇನ್ನೊಮ್ಮೆ ಓ ಗೋಣ. ಯಾವ ಪೂರ ಆದ್ಮೇ ಹಾ ಹಾ ಬಲ್ಲ ಮಾರೆ ಪಿಲೆ ಬಲೆ ಮಾತಾ. ಈ ವಿಡಿಯೋ ಆವೊಂದುಂಡಾ? ಆವೊಂದುಂಡು. ಗ್ರೂಪ್ ಫೋಟೋ ವಿಡಿಯೋ ಗೌರವ ಬೋಡಿ ಎಂಗಲಿಗೆ. Yes, we are going to Nelli Tirtha. Nelli Tirtha ಗೇರೆಗ್ಲ ಬರ್ರೆತ್ತನ ಬರೋಲಿ. ಅವು ಆಜಿ ತಿಂಗಳು ಮಾತ್ರ ಓಪನ್ ಉಪ್ಪುನ್. ನಮ್ಮೊಟ್ಟಿಗೂ ಸ್ಪೆಷಲ್ ಆದ ಈ ಸಲ ಗಡ್ಡ ಪ್ರವೀಣೆಯಲ್ಲಿ. ನಮಸ್ಕಾರ ಮಾತಾಡಗ್ಲ ಪೂರ ಮುಟ್ಟ ವಿಡಿಯೋ ತುಲೆ ಮಸ್ತ್ ಮಸ್ತ್ ಗಮ್ಮತ್ತ ಮತ್ತ ಬರ್ಕೊಂಡು. ಗಮ್ಮತ್ ಬರ್ರಿ ಏನೇ ಒಂದು ನಾಟಕ ಒಂದು ನಮ್ಮಲು ಮೇರೆ ಚೇಟೇರು ಅಂಚನೆ ನಮ್ಮ ದೂರೊರ್ದು ಗೋಣಿಯರ್ ಬೈದೇರಿ. ಕಾಣೆ ಐನರಿಗೆ ಹೆಂಗ್ ಕಾಲ್ ಮಾಡ್ತು ಮನಂದಲ್ಲಿ ಎಲ್ಲೋ ರಾಕೇಶ್ ಬಾಯ್ ಏನಂ ಗುರ್ದು ಬೋಚ್ಚಿ ಏನಂ ಗುರ್ದು ಬೋಚ್ಚಿ ಕಾಣೆ ಕಾಣೆ ಕಾಲ್ ಮಾಡ್ತು ಬುಲ್ತೊಂದಿತ್ತೆ. ಯಾಪಲ ಗಾಡಿ ಪೋವೊಂದಿತ್ತ. ಬಟ್ ಈ ಸಲ ಮಾತ್ರ ಬೈಕ್ ಪೋವೊಂದಿಲ್ಲ. ಬಣ್ಣ ಮಸ್ತ್ ಮುಟ್ಟ ಪೋಪುಂಡು. ಅಂಚ ಅದು ಬೈಕ್ ಪೋವೊಂದಿಲ್ಲ. ಎಬಲಿತ ಮುಲ್ಪ ನಮ್ಮ ಉಲಾಯಗಾದು ಸಚ್ಚಾರಪೇಟೆಗಾದು ಮೂರು ಕಾವೇರಿ ರೂಟ್ ಅದು ಕಟೀಲ್ಗಾದು ಬಕ್ಕ ನೆಲ್ಲಿದಿರ್ತಾವ open. Video last ಮುಟ್ಟ ತೂಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದು ವಿಡಿಯೋ ತೊಗೊಂಡಿತ್ತಾಡ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪಲಿ. ದಯ ಪ್ರವೀಣ ಈ ಬಿಡ್ಬೋಣ. ಎಸ್ ಗೈಸ್, ಯಾ ಬಂದೆ ನಿಕಲಿಗೆ ಅರ್ಧ ರೋಡ್ ಮಲ್ತು ಬಿಡ್ತೇರಂತೆ. ಒಂದೇ ಅರ್ಧ ರೋಡ್ ಮಲ್ತು ಬಿಡ್ತೀನಿ. ನಿಕಲಿಗೆ ಅವ್ಲು ಎದುರ್ದ ರೋಡ್ಗು ಡಾಮರ್ ಬರ್ರೆ ಮೂಲ ಅರ್ಧ ರೋಡ್ ಡಾಮರ್ ಏನು ನಿಕಲ ಅಜ್ಜಿಯರ್ ಬತ್ತು ಪಾಡ್ವೀರ ಅವ್ರು ಅಪ್ಪ ಬರ್ತಾರೆ ಬೊಕ್ಕಲು ಬರ್ತಾರೆ. ನಾವು ಓ ಮಾರ ಚೇಟೆ ಯಾವ ನಾನು ಚೇತನ ಬಂದು ಚೇತನ ಬಂದು ಮಂತ್ರ ಮಾಡ್ಬಾರ ಒಂದು ಮಾಡ್ತಾರೆ. ನಮ್ಮ ದಾರುಣ ದೇವಸ್ಥಾನ ಕೋಲ ಮತ ಪವರ್ಫುಲ್ ದೇವಸ್ಥಾನ ಮತ್ತೆ ಗೊತ್ತಾ ಒಂದು ಬುಲೆಟ್ ಸುಗ್ಗಿ ಪನ್ಪೇರು ಕೇರಳ ಫಾರಿನ್ ಎನ್ನ ವಿಡಿಯೋ ತಗೊಂಡಿತ್ತಾಡ ಇತ್ತೆ ಒಂದು ಏನ ನಡ್ಪೇರು ಒಂದಕ್ಕೆ ಸುಗ್ಗಿಯಿಂದ ಪನ್ಪೇರು. ಇಗಲ್ಲ ನಮ್ಮ ಮಲೆನಾಡು ಪೋಂದುಲ್ಲ ಏನತ್ತಿ ಒಂದು ನಮ್ಮನೆ ಬೋಳ ಬ್ಯೂಟಿ ಆಫ್ ಬೋಳ ಬೋಳಾಡ್ ಇಂಚಿನ ನಮ್ಮ ಮತ್ತ ಪ್ಲೇಸ್ ಒಂದು ಎಂತ ಜನ ಗೊತ್ತಪ್ಪ ಅಂದು. ಬಟ್ ಹೆಚ್ಚಿನ ಹೆಚ್ಚಿನ ಗೊತ್ತುಂಟು. ಬಟ್ ಆ ಸೈಡ್ ಮಂಜರ ಗೊತ್ತುಂಟು. ಒಂದು ನಮ್ಮ ಬೋಳ ದೇವಸ್ಥಾನ ಹೋಗಿ ನಾಲ್ಕು ರೋಡು ಈ ಎಡ್ಡೆ ವ್ಯೂ ಮಾರ್ನಿಂಗ್ ಬನ್ನಾಗ ನಿಕಲಿಗೆ ಫಾಗ್ ಮತ ಬರ್ತದೆ ಎಂಚ ಅವಳು ನಮ್ಮ ಕಲಸದಲ್ಪ ಎಂಚ ತೋಜು ಅಂಚನೆ ತೋಜು. ಎಸ್ ಗೈಸ್, ಇತ್ತ ಸತ್ತಾರ ಬೇಟೆ ಮುಟ್ಟಿಯ ಮತ್ತೆ ಜಾರಿಗೆಟ್ಟು ಜಾರಿಗೆಟ್ಟು ಮುರುಕಾವೇರಿ ಮುರುಕಾವೇರಿ ಕಟೀಲು ನೆಲ್ಲಿ ಚಳಿಟ್ ಬೈಕ್ ಬಿಟ್ರೆ ಅವರು ಸಂಕಟ ಕರಿಗೆ ಸಿಗೇ ಬರ್ತಾನೆ. ಯಾಕಲ್ಲ ಜವಣಿ రెండు ಬೈಕ್ ಕಜವನ್ ಮತ್ತೆ ನಿಕ್ ದಕ್ಕು ಚೇರೋ ದಕ್ಕುನು. ಆ ಮುರುಕಾವೇರಿ ಗೊತ್ತಾ ನನ್ನ ಕಟೀಲು ಕಟೀಲು ನೆಲ್ಲಿರಿ ಇರ್ತ ನಾನು ಮಲ್ತು ಹೋಗ್ತಾ ಲೆಕ್ಕ ಒಂಜಿ 10 ಕಿಲೋಮೀಟರ್. Yes guys, ಕಟೀಲ್ಡುಲ್ಲ ಕಟೀಲ್ಡು full ಜನ ಉಂಡು. ಜೋಲೆ ಫೋನ್ ಇಜ್ಜ ಅಟೆ ಪೋರೆ ಲೇಟ್ ಆಪ್ ನೆಲ್ಲಿ ಇರ್ತ ಗಂಚಾದು ಬೊಕ ಆಂಡ ಪಿರ ಬನ್ನ ಪೋಪು. ಗೊತ್ತಿಚ್ಚಿ ನಿಖಲ್ ಬರ್ಪುಜ ರುದ್ದದಾಗುಲೆ ಆ ಬರ್ಪೆ ಆ ವರ್ಷ ಬೋಡು ಮೂಲಲ್ಲ. ಓಲಲ್ಲ. ಮುಲ್ಲ ಗೊತ್ತಾಗ. ಓಲಲ್ಲ. ಕಟೀಲ್. ನಮಸ್ಕಾರ ಮಾತಾರೆ ಎಂಗುಲ್ತ ಜಸ್ಟ್ ಪಂಡ ಕಟೀಲ್ ಗಂಟೆ ತುಂಬತ್ತ ಒಂಚೂರು ಗಾಡಿ ಮತ್ತೆ ರೆಸ್ಟ್ ಕೊರ್ಕಂದೆ ಬಟ್ ಎಂಗಲ್ 100 ಸಿಸಿದ ಗಾಡಿ ಬಾರಿ ಬಂಗ ಉಂಟು ಪಾಪದಾಯನ ಅಲ್ದ ಬಕ್ಕ ಗೋಣಿ ಗೋಣಿ ಕಾಸ್ತಾಯಿ ಮಗುಡು ಎರಡು ಜನ ಕಾಸ್ತಾಕುಲು ಎನ್ನ ಯೂಟ್ಯೂಬ್ the ಕಾಸು ಏನೈತೆ ಮಕ್ಕಳೇ ಎರಡು ಜನಕ್ಕೆ ಒಪ್ಪುಂಡು ಮರಂದ ವಿಡಿಯೋ ಬಂದಿತ್ತೆ ಗೋಣಿ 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 ಕಾಸು ಮಾಡಿದ್ರೆ ಮಕ್ಕಳೇ ಎರಡು ಜನ ಆ ಹೆಲ್ಮೆಟ್ ದೆತ್ತ ಒಂದು ಇಜ್ಜಿ. ಜಾಸ್ತಿ ಗೋಣಿ ಮನೆಯಲ್ಲ ಒಯ್ದಿನಿ. ಜಾಸ್ತಿ ಗೋಣಿ ಮನೆ ಇಲ್ಲ ಒಂಜಿ ಇಲ್ಲೇ ಕಡಿದೆ ಮಲ್ಲ ಸ್ಲ್ಯಾಬ್ the ಭಯಂಕರ ಮಾರ್ರೆ. ಸೊ ಮತ್ತೆ ಮಲ್ತೂರ್ದು ಒಂಜಿ ಎನ್ನಲೆ ಕೂಡ ಒಂಜಿ 5 ಕಿಲೋಮೀಟರ್ ಉಪ್ಪು ಎಂಗಲೆಗ್ ರೂಟ್ ಗೊತ್ತಿಜ್ಜಿ. ಮತ್ತೆ ಪೊಯ್ ತೂಲಿ ಒಂದು ವಿಡಿಯೋ ಎಂಗಲೆಗ್ ಇಷ್ಟ ಒಂದೇನು ಲಾಸ್ಟ್ ಮುಟ್ಟ ವಿಡಿಯೋ ತೂಲಿ ಆ್ಯಡ್ ಬತ್ತಂಡ ಸ್ಕಿಪ್ ಕೊರೊಚ್ಚಿ ಆ್ಯಡ್ ಫುಲ್ ತೂಲಿ ಇದ ಮುಟ್ಟ ಕಾಸು ಬಜ್ಜಿ ನನ್ನನ್ನೆಲ್ಲ ಕಾಸು ಬರ್ಬೋಡ ತೂಕ. Thank you so much. ಪಂದು ಪನ್ ಪೂಜೆ ನನ್ನೆಲ್ಲ ವಿಡಿಯೋ ಉಂಟು. ಓಕೆ ಚೇಟ ಒಟ್ಟೆ ಒಂದು ಗ್ಲಾಸ್ ಬಂದ ಕನ್ನಡ ಕರಿ ಬಂದು ಒಂದು ಎಕ್ಕರ್ ಬಂದು ಇದು ಎಕ್ಕರ್ ಬರ್ತಾಳೆ ಒಂದು ಬಚ್ಚಿ ರೋಡು ನೆಟ್ ನಮ್ಮ ಲೆಫ್ಟ್ ಬೋರ್ಡು ಲೆಫ್ಟ್ ಬೋರ್ನಾಗ ತಿಕ್ಕೊಂಡು ರೋಡ್ ಬಾರ್ದೆ ರೋಡ್ ದಾಲ ಬಾರ್ದೆ ಎಸ್ ನಿಗಲೆ ತೋಜೊಂದುಂಡು ಒಂದು ಪಾಪದ ಏನ ಕಿಂಜ ಮೊಬೈಲ್ ಅಂಚದ M R P L ಅದು ಗೊತ್ತಾಪುಜಿ. ವೈಟ್ ಏಕ್ ಮಿನಿಟ್. ಯಾ M R P L ನಿಕಲ್ ತೂವಲಿ ಕ್ಲೀನ್ ತೋಜೊಂದುಂಡು ಫುಲ್ ಫಾರೆಸ್ಟ್ ಬರಲಾಕಿದ ಏರಿಯಾ ಆಡಿ ಗಾಡಿ ಒಂದು ನಮ್ಮನೆ ಗಾಡಿ ಅಗಲ ತಿರ್ಗರೆ ಪೋರೆ ಬೋರ್ಡ್ ಬಂದೆ ರೈಕೊಂಡ್ ಕೊರ್ನಿ ಇವನ ಚೇಟನ ಗಾಡಿ ಅವು ಆ ಪೈನಾಪಲ್ ಮಾರ್ದೆ ಸಾಧಾರಣ ಮಲ್ದಿ ಕಾಸು. ವಾಟಿಗೆ ತಂದು ಕನ್ನಡಕ ಹೊಟ್ಟೆ ಮಾಡ್ದಿ. ಯಾನ್ ಕುದ್ದೆ ತೋಜುವೆ ಮಾರ ಆ ಗೋಣಿ ಲಕ್ಷ್ಮೀಶ ಮತ್ತೆ ಉದ್ದದ ಕುಲ ಅದು ಯಾನ್ ಈತ ಕುದ್ದೆ ತೋಜುವೆ. ಹಾ ತೆಪ್ಪಿಯ ತೆಪ್ಪು. ಓಕೆ ಎಗಲ್ ಪಿದರ್ ಅಂದುಲ್ಲ ವಿಡಿಯೋ ಲಾಸ್ಟ್ ಮುಟ್ಟ ತುಲೆ ವಿಡಿಯೋ ತೆತ್ತೊಂದಿತ್ತಿನಾರು ಮೇರೆ ಪಿರಾವಡು ವಿಡಿಯೋ ಮುನಿ ಸಮವಯಸ್ಸಿನ ನೆರ್ರೆತ್ತನ ಇಮಗೆ ನೆರಲಿ ವಿಡಿಯೋ ತೆತ್ತಿನ ಇಮೇನೆ. ಎಡ್ಡೆ ಕಮೆಂಟ್ ಮಾಡ್ಲಿ ಅವೇನ್ ಮದ ಮುಚ್ಚಿ. ಎಡ್ಡೆತ್ತನ ಕಮೆಂಟ್ ಮಾಡ್ಲಿ ಅಂಜನೆ ಇದೆಲ್ಲ ಸ್ಪಾನ್ಸರ್ಶಿಪ್ ಕೊರೆತ್ತನ ಕೊರಲಿ ನಾನು ಬೊಕ ಎಂಗುಲ್ next video add ಮಾಡುವ next video add ಮಾಡುವ ಬೊಕ ರೆಡ್ ಕ್ಯಾಮ್ ದೆಪ್ಪುನ ಒಂಜಿ ಪ್ಲಾನ್ ಉಡುಲ್ಲ. ಸೊ ನಿಕಲ್ನ ಸಪೋರ್ಟ್ ಇಂಚನೆ ಎಪ್ಪಾಡು ಆಯ್ನಾತು ಪಿದಾರು ಇತ್ತಿನಗಲಿಗೆ ಒಂದು ವಿಡಿಯೋ ಸೆಂಡ್ ಮಲ್ಪಲಿ ದೇಪಂಡ ಎಂಗಲೆಗ್ ಮೊನಿಟೈಸ್ ಕುಡದುರ ಸಾರಿ ಏನ ಮನ್ನಿ ಆಯ್ನಾತು ಫಾರಿನ್ ಇತ್ತಿನಗಲಿಗೆ ಒಂದು ವಿಡಿಯೋ ಶೇರ್ ಮಲ್ಪಲಿ ದೇಪಂಡ ಫಾರಿನ್ ನಕುಲು ಏತ್ ಜನ ತೂಪೇರು ಆತ ಎಂಗಲೆಗ್ ಮೊನಿಟೈಸೇಷನ್ ಜಾಸ್ತಿ ಆಪುಂಡು foreign revenue foreign ನಕುಲು ಒಂದು 100 ಜನ ತೂಯಡಲೆ ಯಾವು ಬೊಕ ಗೋಣಿ ಗೋಣಿ ಕಾಸು ಇವನಿಲ್ಲ ಬರ್ಪುಡು ಗೋಣಿ ಗೋಣಿ ಕಾಸು ಇವನಿಲ್ಲಗೆ ಬೈದಿ 4 ಗೋಣಿ ಬತ್ತದ ಇಲ್ಲು ಕಟ್ಟದೆ. ಎಂಕ್ ಕಾಸು 1 ರೂಪಾಯಿಲ ಕೊಚ್ಚಿ ಅನ್ನಿತ 1 ರೂಪಾಯಿಲ ದಿವನಿಜಿ ಬೊಕ್ಕ ಇಮಾಗ್ಲ ಮಕ್ಕಳು ರಡ್ ಜನ ಉನ್ನತ ಫಿರಾವ್ ಮಸ್ತ್ ಫರ್ಮುದ್ ನಾಕುಲು ಬೊಕ್ಕ ಅವ್ಲು ಫಿರಾಡ್ ಕುಲ್ದಿನ ಎಲ್ಲಾತಿ. ಸೊ ನಮ್ಮೈತೆ ಫಿರಾರ್ಕ ಪೊಯ್. ಓಕೆ. ಅವಳು ಗೋಣಂತುಲಿ ನರ್ಗ ನರ್ಗ ಪೋಂದುಲ್ಲೆ ಒಲ್ಪ ಪೋಡೊಂದು ಗೊತ್ತಾವತ್ತಿಜ್ಜಿ ಎಂಕುಲು ತುಂಬರಡೊಂದು ಅದು ಒಟ್ಟು ಸ್ಲೋ ಕಬ್ಬೆರದ್ದು ಪೋದು ಕಬ್ಬೆರ ಮಲ್ತೊಂದು. ಏ ನನ್ನ 7 ಕಿಲೋಮೀಟ್ರಿಯಾ ಡಿಫರೆಂಟ್ ಆದುಂಟು ಒಂದು area full. Open ಅದ. ಹಾಂ, open. Shooting best place ಉಂಟು ಎನ್ನಲೆ ಓಲ ಅವ್ಲು ಕಲ್ಪಣದ ಮೋನೆ ಮಾತಾಂಡು. ಎಸ್ ಗೈಸ್, ಓಲು ನಮ್ಮ ಇತ್ತ ಬಂದಾಗ ಮುಲ್ಲು ನಿಕಲೆಗ್ ರೈಟ್ ಸೈಡ್ ನೆಲ್ಲಿ ತೀರ್ಥ ಅಂತ ಪಾಡ್ತೀರು ಬೋರ್ಡು ನಾಲ್ಕು ಗಂಟು ತೂವಲಿ. ಎದುರುಡು ಗೋಣಲ್ಲಿ ಮುಂಬೆಯಲ್ಲಿ ಮುಟ್ಟಾಯ. I think ನಾನೊಂಜಿ 2 ಕಿಲೋಮೀಟರ್ ಪೋರೆ. ಮೊಕ ಮೊಕ ಮೊಕಲೆಲ್ಲ ಮೊಕಲ ಮ್ಯಾಪ್ ನಂಬುದು ಗೋತು ಬೆದ್ರ ಮುಟ್ಟದ ದಾನೆ ಕೊಡಂಜೆಟ್ ಮ್ಯಾಪ್ ಪಾಡ್ನೆಟ್ಟಾಂಡ್. ನಾಳೆ ಗೂಗಲ್ ಮ್ಯಾಪ್ನೇ ನಂಬುದು ಯಾಪಲ ಬರೊಚ್ಚಿ ಒಂಜಿ ನಾ ಅಂಚಿಂಚಿ ರೋಡ್ ಸೈಡ್ ಇಂದ ಮತ್ತೆ ಕೇಂದ್ರ ಬಲಿ ಅವು ಯಾಪಗ್ಲ safety. Google map ನಂಬುದು ಬತ್ತಾಡ್ರೆ ಇట్లు ಒಡೆ ಒಡೆ ಪೋಡವು. ಹಾ. Yes guys, finally ಎಂಕುಲು ಎಲ್ಲಿ? ನೆಲ್ಲಿ ತೀರ್ಥದ ಎಂಟ್ರೆನ್ಸ್ ಬತ್ತ. ಒಂದೇ ನೆಲ್ಲಿ ತೀರ್ಥ, ನೆಲ್ಲಿ ತೀರ್ಥ ಪನ್ಪಿನ ಒಂಜಿ ದೇವಸ್ಥಾನ ಏನ ಗುಹೆ ಏನಂದು ಅವುಂದೆ. Cave temple. ತೂವೊಲಿ. ಚೂರು ಡಿಫರೆಂಟ್ ಆದುಂಟು. ಯಾನ್ಲ ಫಸ್ಟ್ ಟೈಮ್ ಬರ್ಪುಂಡು. ವರ ಪಂಡೆ ನಾನು ಫಸ್ಟ್ ಟೈಮ್. ಹಾ. ಎಕಲ್ಲೆಡ್ ತುಂಬುಲ ಬೈದೆರ್ ರಡ್ಡ್ ಮೂಜಿ ಬೈಕ್ ತೂವೊಲಿ ತೋಜೊಂದುಂಡು. ಹೋಯ್ ಉಲಾಯಿ. Yes guys, finally Nelitheertha ದೇವಸ್ಥಾನ ಬತ್ತ. ಪಿರಾಡ್ ತೋಜೊಂದು ಪುಣಿಗಲೆ ನೆಲ್ಲಿತೀರ್ಥ. ಪೋಯ್ ನಾನು ಉಲಾಯಿ ಪೋಯ್. ಚಳಿ ಉಂಡು ಇತ್ತು ದೊಮ್ಮ. ಇತ್ತ ಟೈಮ್ ಏತನ್ ಪಂಡಂಗ ಏತಂಡೆ time Praveena? Time 8:41. Shri ಕ್ಷೇತ್ರ ತೀರ್ಥ ಸೋಮನಾಥೇಶ್ವರ ಗುಹಾಲಯ, ಗುಹಾಲಯ ದೇವಸ್ಥಾನ. ಚಪ್ಪಲಲ್ಲಿ ಇದ್ದಾರೆ. ಬೆಚ್ಚ ಬೈಯಡ್ cold. Full silent ಆದುಂಡು. ಒಂಜಿ ಉಲಾಯಿ ಬನ್ನಗ ಒಂಚೂರು ಡಿಫರೆಂಟ್ ಆದ್ ಒಂಜಿ ಏನೋ ಒಂಜಿ ಲುಕ್ ಬರೊಂದು. ನಾನು ಗೋಪುರ ದೆಪ್ಪಗನ. ತುಂದಿನ ಕಿಂಜ ಮಲ್ಪ ಜಬತ್ತಲ್ಲ ಗ್ರಿಪ್ ತಿಕ್ಕೊಂಡು ಬೂರಣ ತಿರ್ತ. ಬೋಲ್ ಏನೇ. ಒಳಗೆ ಹೋಗ್ಬಿಟ್ಟು ಫಸ್ಟ್ ಕೆರೆಯಲ್ಲಿ ಸ್ನಾನ ಮಾಡಿ ಬರ್ತೇವೆ. ಹಾಂ, ಎಷ್ಟು? ಒಬ್ಬರಿಗೆ. ನಮ್ಮದು ಒಂದೆರಡು ಮೂರು ನಾಲ್ಕು ಎತ್ತಲ್ಲ. ರಾಕೇಶ್. ಹಾಂ, ಎಸ್ ಗೈಸ್, ಪಂಡ ಗುಹಾಲಯದ ಉಲೈ ಬೋಡಂಡ 100 ರೂಪಾಯಿದ ರಿಸೀಟ್ ಮಲ್ಪಡ, 100 ರೂಪಾಯಿದ ಟಿಕೆಟ್ ರಿಜಿಸ್ಟರ್ ಮಲ್ಪೊಡು. ಅವಲೇನಿ ಮೀದು ಬರೋಡೆ ಮೀದು ಬತ್ತದ ಬಕ್ಕ ಉಲೈ ಬರೋಣ. ವಿಡಿಯೋ ಯೂಟ್ಯೂಬ್ ಎನ್ನ channel. S guys, ಪಂಡತ ಮೂಲು ರಿಸೀಟ್ ಮಲ್ತ 100 rupees the. Next ಮೂಲು ಕೆರೆಟ್ ಮೀದು ಬೋರ್ಡ್ಗೆ ಪಂಡ ಏರ್ ಅಡೆ ಪೋಪುಂಡಲ ಮುಲ್ತ ಕೆರೆಟ್ ಫಸ್ಟ್ ಮೀದು ಬಕ್ಕ ನಮ್ಮ ಅಡೆ ಪೋಡು. ಅಂಚಾದ ಇಡೆ ಕೆರೆಕ್ ಬರೋಂದಿಲ್ಲ ಮೀಯರೆ. ಎನ್ನ ಮೋನೆ ಬರೋಂದ ಇಜ್ಜ ಗೊತ್ತಾವೊಂದಿಜ್ಜಿ. ಸೊ ಫುಲ್ ತೋಟ ಮತ ಅದು ಬಾರ್ ಲಾಯ್ಕ್ ಉಂಡು. ಒಂದು ಒಂದು ಲಾತಿ ಫುಲ್ ಮುರಕಲ್ಡೆ ಮಲ್ದೇರು. ನಮ್ಮ ಗುಹೆ ತಡೆ ಪೋಪುನ ಏನ ಸ್ಟೆಪ್ ಅನ್ಪಿರ ಅವಲ. ಕೆರೆ ಅವಲುಂಡು ತುಕ ಕೆರೆ ಇಂಚಂಡು ತುಕ ಕೆರೆ ಒಂಜಿ ಬಾರಿ ವಾಸಮ ಉಂಡು. ಎಂಕ್ ಎಂಕ್ ಫಸ್ಟಿಗೆ ಕೆರೆ ಕೆರೆ ಬಂಡ್ ಕೆರೆಟ್ ಮೀಂದು ನಾವು ಒಂದು ಪಂಡ ಮಸ್ತ್ ಇಷ್ಟ. ಅಣ್ಣೊಂದು ಗುಂಡಿ ಮಾತ್ರ ನೀರಿಜ್ಜಿ ನೆಟ್ ಅವು ಒಂತೆ ಅದೊಟ್ಟು ನೀರು ಉಪ್ಪುಂಡು ಮಲ್ಲೆಜ್ಜಿ ಯಾವು ಪಂಡ ಸೇಫ್ಟಿ is important. ಎಂಗನೆಟ್ ಇಂಬಗ್ ಎರೆಗ್ ಗೋಣ ಮತ ನೀರು ತೂಂಡ ಫಸ್ಟಿಗೆ ಫೋಡಿಗೆ. ನೀರು ತುಂಡ ಕುಂಬಾರು. ನೀರು ತುಂಡ ಕುಂಬರ್ವಿ ಅಂಚಾದ ಸೇಫ್ಟಿ is important. ಮೂಲು ದಾಲ ನಿಕಲೆಗ್ ದಾಲ ಫೋಡಿಗೆ ಇಜ್ಜಿ ಪಂಡ ಮುರ್ಕುಂಡು ಅವು ಒಂದು ದಾಪಂಡ ಸೊಂಟದತೆ ನೀರು ಉಪ್ಪುಂಡು. ತೂಲಿ ಏತ್ ಪವಿತ್ರವಾಯಿನ ಜಾಗ ಉಂದೆಟ್ ಗೊತ್ತಾಪು. ಅಡೆಗುಲು ವೀಡಿಯೋ ತೂಲಿ ಏತ್ ಒಂಜಿ ಪುರಾತನ ಪುರಾತನವಾದ ಬಾರಿ ಸ್ಟೈಲ್ ಕಟ್ದೇರು ಒಂದೆಕ್. ಎಸ್ ಗೋನಾ ಎಂಚ ಮೀಯಲಿಯ ಚಲಿಕ್ ಮಲ್ಲ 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 ಸಮಸ್ಯೆ ಬಂಡ ಚಲಿತಾನೆ ಜೋರ್ ಚಲಿಯ ಒಂದುಂಡು. ಎಸ್ ಗೈಸ್, ನಿಗು ಮೂರು ಮತ್ತು ತೂವಲಿ ಇಂಜಿ ಏತ್ ಲಾಯ್ಕ್ the location ಎಂದು. ಬೇರೆ ಸೈಡ್ ಪೋರೆ ನಡಿ. ಅಂದಿಗೆ ಬೇರೆ ಸರಿ ಬೋರ್ಡ್ಗೆ ಯಾ ನನ್ನ ನಿನ್ನಡ ಕಿನ್ನೆ ಚಡ್ಡಿ ಬತ್ತಂ ಬರ್ರೆ ಅಂತೀನಿ ಐಕಿ. ಆ ಕನ್ನನ ಇಜ್ಜ ನಿನ್ನ ಬರ್ಪೂಜಿಯಾ? ಪಂಡತ್ತೆ ನಮ್ಮಟುಗುಲ್ಲಿ ರಾಜೇಶ್ ಪಂದ್ ಆರ್ ಪಂಡ ಮೂಲು ಚಾಕ್ರಿ ಮಲ್ಪುನಾರು. ಸೊ ಆರು ಆಡ ಕೇಂಡೆ ಅಂಡ್ ಯಾಪ ಓಪನ್ ಆಪುಂಡು ಪಂಡ ಒಂದು ಯಾಪ ಓಪನ್ ಆಪುನು? ಕಾವೇರಿ ಸಂಕ್ರಾಂತಿ ಅಪ್ಪಗ ಓಪನ್ ಆಪುಂಡು. ಕಾವೇರಿ ಸಂಕ್ರಾಂತಿ ಪಂಡ ಓ ತಿಂಗಳು ಬರ್ಪು ಮಂಡ ಓ ತಿಂಗಳು ಬರ್ಪು ಆಗಸ್ಟ್ ಬರ್ಪು. ಸೊ ಆಗಸ್ಟ್ ಎಲ್ಲಂಜಿ ಏತ್ ಮೇ ಮುಟ್ಟಾನೆ ಏಪ್ರಿಲ್ ಮುಟ್ಟ ಮಾತ್ರ ಓಪನ್ ಆಪುನು. ಸೊ ನಿಕಲೆ ಬರ್ರೆ ಅದ ಬರಲಿ ಮೇರೆ ಮೀಟ್ ಆವಲಿ. ಆ ಮೇರ್ ನಿಕಲೆಗ್ ಗುಹೆತೊಲೆ ಮತ್ತ ಲೆತೊಂಬ ಉಪ್ಪುನಾರ್ ಮತ್ತ ಮೇರೆ ಬೊಕ ಅರ್ನಲ ಯೂಟ್ಯೂಬ್ ಚಾನಲ್ ಉಂಡುಗೆ ಏನೇ ಪುದಾರೆ ನೂಬ್ ಗೇಮರ್. ಸೊ ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಏರ್ಲ ಫ್ರೀ ಫ್ರೀ ಫೈರ್ ಗೊಬ್ಬುನ ಕುಲ್ಮುನಿ ಏರ್ಲ ಇತ್ತಾಡ ರಬ್ ರಬ್ ಅರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಅರ್ನ ಚಾನಲ್ ದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಕೊರ್ಪೆ. ಸೊ ಇತ್ತೆ ಫಸ್ಟ್ ಐಗುಲ್ತೆ ಮಿಯರೆ ಫೋನ್ದುಲ್ಲ. ಅರ್ನ ಚಾನಲ್ the bell icon ಒತ್ತದು ಒತ್ಲಿ ಅರ್ನ ಗಂಟೆ ಒಟ್ಲಿ ನಿಗಲೆ ನೋಟಿಫಿಕೇಶನ್ ಬರ್ಪುಡು. ಸೊ ನಿಗಲಿಗೆ ಏನು ಗುಹೆತೊಲೆ ಮತ್ತ ಏನು ಲೇತೊಂಬೋರಿತ್ತನಲ್ಲ ಮೇರೆ ಲೇತೊಂಬ ಅಲ್ಲ ಗಿವ್ ಅವೇ ಮಲ್ಪೇರಿಗೆ ಎಲ್ಲ ಕೊರ್ಪೇರಿಗೆ ಏರ್ ಮತ್ತ ಫ್ರೀ ಫೈರ್ ಪ್ಲೇಯರ್ ನಕುಲ್ಲ ರಬರ ಪರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಎಂತ ಗುಂಡಿಜ್ಜ ಒಲ್ಪ ಗುಂಡಿ ಉಂಡಿ ಲಾಯ್ಕ್ ಗುಂಡಿ ಹೆಜ್ಜ. ಏ ಬಲೆ ಏ ಅವು ಅಲ್ಲುಂಟು ಮಾರೆ ಹಾಗೆ ಹಾ ಏ ಅಣ್ಣ ಏ ಲಕ್ ಮಾರೆ ಆಗಿವರೆಗೆ ಹಾ লাগಲಿ. ಏಗಲೆ ಬೋಡ ನಂಚಿತ್ತಾರೆ ಸಿಕ್ಕಿಯಾರ ಮಾತ್ರ ಏಗಲೆ ಎನ್ನ ಬರ್ಪುನಿ ಏರ್ಲ ನಾನು ಸ್ವಿಚ್ ಹಾಕೊಂಡು ಸಿಕ್ಕಿ ವಿಡಿಯೋ ತೆಪ್ಪರೆ ಬಿಡ್ಬೇರೆ ಎಂಚಲ್ಲ ಮೀಪುನಲ್ಲ ಮಾತಾಂದು ಹಾ. ಅದೇ ಗುಡೇಮಲ್ಲ ಎಂಗಲೆ ಪೋಲಿಯಾ ವರಾವ ವರಾವ ಫುಲ್ ಕಲಂಕ ಪಡಿಯರು ಅವ ಕೇಟ ಜತ್ತಿನಿ ಜತ್ತಿನಿ ಇಡೀ ನೀರ್ ಕಲಂಕ ಪೋಂಡು ಇಡೀ ಮರಿಯಲ್ಲೋಡು ಮಾತ್ರ ಮೀಯರ ಬರ್ರೆ ಬೆಸ್ಟ್ ಅದೇ ಹಾ ಉಂಡಿರ್ನ ಅದು ಅವು ಈರೇನೆ ಪೋಪಣ ಆಯ್ತಲ್ಲ ಏಪಲ ಅಂದೆ ಏ ಬಲೆ ಬೇಗ ಬೇಗ ಬಲೆ. ಎಸ್ ಎಸ್ ಪಂಡ ಮೂಲು ಉಲ್ಟಾನ ನಮ್ಮ ಮೂಲು ಮೀದೆ ಪೋಡ ಬಕ್ಕ ಮಧ್ಯಾಹ್ನ ಬಕ್ಕ ಎಲ್ಲೋ ಇಜ್ಜಿ ಮಧ್ಯಾಹ್ನ ಬಕ್ಕ ಬಂದಾತೆ. ಎಸ್ ಮಧ್ಯಾಹ್ನ ಬಕ್ಕ ಬಂದು ಮಧ್ಯಾಹ್ನ ಬಕ್ಕ ಏರೆಗ್ಲ ಎಲ್ಲೋ ಇಜ್ಜಿ ಮೂಲು. ಮಧ್ಯಾಹ್ನ ದುಂಬರಲ್ಲಿ ನಿಕುಲು ಬರ್ಪುನಂಡ. ಹಾಂ, ಸ್ಟಾರ್ಟ್. ಗುಲೈ ಗುಹೆ ತುಲೈ ಜಾಬಾಲಿ ಋಷಿ ಪನ್ಪುನವರು ತಪಸ್ ಮಂತಾರೆ ಬತ್ತಿತ್ತೇವೆ. ತಪಸ್ ಮಂತಾರೆ ಬಂದಾಗ ಅಥವಾ ಜಾ ಅರುಣಾಸುರ ಉಂಟು ರಾಕ್ಷಸ ಒಂಜಿ ಗಾಯತ್ರಿ ಮಂತ್ರ ಪಂದ್ ಕೊರ್ಪೆರ್ ಅರುಣ ಜಾಬಾಲಿ ಋಷಿ. ಆ ಮಂತ್ರ ಇಡೀ ಭೂಮನೆ ಸರ್ವನಾಶ ಮಂದು ಬಿಡ್ಪೆ ಅರುಣಾಸುರ. ಎನ್ನಾಡ್ ಮಿತ್ತೆ ಪಂಡ ಎನ್ನ ಸ್ಟ್ರಾಂಗ್ ಏರ್ಲ ಪೆರ ಬಳ್ಳಿ ಬಂದು ಜಾಬಾಲಿ ಇಲ್ಲ ನಾಶ ಮಂತ್ರ ಬಂದಾಗ ಜಾಬಾಲಿ ಮುಟ್ಟುರ್ದು ಅಡಗದ ಪೂ ತಪಸ್ ಕೊಲ್ದೇರು. ಉಲೈ ಪೋದು ತಪಸ್ ಕೊಲ್ದು ದೇವನ ಒಲಿಸಾವೆ. ಅಲ್ಪ ಉಲೆ ಗುಹೆ ಉಂಡತೆ, ಏರ್ಲ ಕೈಟ್ ಕೆತ್ತದು ಮನೆ ಗುಹೆ ಅರ್ನ ತಪಸ್ಸದ ಫಲ. ಇಂಚಿಡೆ ಜಾಬಾಲಿ ತಪಸ್ ಬಂದ ಇಂಚಿಡೆ ಒಂಜಿ ಕಟಿಲ ನಡುಟುಂಡು. ದೇವಿ ದುಂಬಿಯ ರೂಪಾಡು ದೇವಿ ದುಂಬಿಯ ಧರ್ಮಾಸುರನು ಅಥವಾ ಉಲೈ ಗಿಟ್ಟೊಂಬೋದು. ಇಂಚಿಡೆ ಪೋನ ಎಕ್ಕಾರ ಪ್ಲೇಸ್ ತಿಕ್ಕೊಂಡು ಅವ್ನು ಓದೆ ಬಂದೆ. ದುಂಬಿಗೆ ಎತ್ಕಾರ, ಹಾಂ, ದುಂಬಿಗೆ ಆಚಕಾರ. ಎಸ್, ಅಧಿಕಾರ, ಹಾಂ. ದುಂಬಿಗೆ ಆಚಕಾರ ಅಂಚ ಜಾಬಾಲಿ ಋಷಿಮುನಿ ಅರುಣಾಸುರಗೆ ವರ ಕೊಡ್ತಿಪ್ಪೆ. ರಡ್ಡು ಕಾರ್ತ ಪ್ರಾಣಿ ಮನುಷ್ಯರಡನ ಅತ್ತೆ ರಡ್ಡು ನಾಲ್ಕು ಕಾರ್ತ ಪ್ರಾಣಿಗಳ ಮರಣ ಬರ್ತವೆ. ಸರಿ, thanks ಮಸ್ತ್. ಸೊ ಗೈಸ್, ಕೇಂದ್ರ ತೊಂದಿತ್ತ ಸ್ಟೋರಿ ಅದೇ. ನಿಗುಲ್ಲ ಬಲೆ ಇಡೆ ಬಲೆ ಇದೇ ಬತ್ತ ನಾರೇ ಪೇರು ನಿಗಳಿಗೆ ಆರ್ ತಿಕ್ಕುವೇರು, ಅರೆ ಕಾಂಟ್ಯಾಕ್ಟ್ ಮಲ್ಪೊಲಿ. ಮುಂದೆ ಬಿರೋಡ್ ಗುಹೆ ಮುಲ್ಪ ಬರೆ. ಎಸ್ ಗೈಸ್, ಗುಹೆ ఉంది. ఉందే ಗುಹೆ ಪನ್ನೆ ಕಾಡು. ಬರ್ಬಾರ ಇರ್ಲ. ಹೋಗು. ಇಲ್ಲ, ಮುಲ್ಪನೆ. ಗಜಮ್ ನ್ಯಾಚುರಲ್ ಗಂಧ ಕೊರ್ಪೇರು. ಬಾಯ್ ಬಾಯ್ ತೆಗ್ಗ. ನಿಗುಲು ಸಬ್ಸ್ಕ್ರೈಬರ್ ಕ್ಲಿಯರ್ಲ ಬತ್ತಾಡ ಫಲ್ನಿ ರಾಕೇಶ್ ಬೋಲನ ಸಬ್ಸ್ಕ್ರೈಬರ್ ತುದು ಬತ್ತಿನಿದ್ದು ಅರ್ನಿಗಲೆ ಜಾಸ್ತಿ ಒಂಚೂರು ಎಕ್ಸ್ಪ್ಲೈನ್ ಮಲ್ಪೇರು. ಎನ್ನ ಚಾನಲ್ ದೇರ್ಲ ಬನ್ನಿ ತೂದು ಬನ್ನಿ. ಇಡೀ ಟೆಂಪಲ್ ಬತ್ತಾಡ ಫಲ್ನಿ ಎರಡ ನಿಗಲೆ ಒಂಚೂರು ಜಾಸ್ತಿ ಯಾರು ಎಕ್ಸ್ಪ್ಲೈನ್ ಮಲ್ಪೇರು. ಬೊಕ ಒಂಜಿ ಅರ್ನ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ. ಯಾರು ಎಕಡೆ ಬುಲ್ತೊಂದುಲ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಿ, ಸಬ್ಸ್ಕ್ರೈಬ್ ಮಲ್ಪಿ. ಪ್ರವೀಣನ ಮಂಡೆ ತಿಂಡಿ. Hello guys. Tell me. Okay. Huh? Then. Super. Mind blowing. ಅನ್ನ ಪ್ರಕಾರ ಸೂಪರ್ ಎಕ್ಸ್ಪೀರಿಯನ್ಸ್. ಪಂಡ ಏರೆಗ್ಲ ಪೋಲಿ ಪಂಡ ಐಕದಲ್ಲ ತೋರಲ್ಲ ಸಪ್ರ ನೆನ್ನೊಂದಿಜ್ಜಿ ದೇವ ನಿಮಂತ ಪೋಲಿ ನಿಕುಲು ಈ ತೋರಲ್ಲಿ ಇಮೇನೆ ಪೋತೆ ಅಂಚಾದ ನಿಕುಲ್ದಲ್ಲ ಫೋಟೋ ಅಲ್ತ್ ಬೊಕ್ಕ ಅಂದ್ ನೆತ್ತಾಡಿಟ್ಟು ಒಲ್ಪನ ಪೋಪುಂಡವು. I think ಒಲ್ಪ ಪೋಪುಂಡು ಗೊತ್ತಾಪುಜವು. ನಮ್ಮ ಉಲಾಯ್ ಪೋನಾಗ ವಾ ಲೊಕೇಶನ್ ಪೋಂದುಲ್ಲ ಅಂದ್ ಗೊತ್ತಾಪುಜಿ. ಬೊಕ್ಕ ದಂಬು ಕಟ್ಟು ನಾವು ಒಂದು ದಾಲ ಎನ್ನೊಚ್ಚು ನಿಕುಲು ಆರಾಮಡು ಪೋಲಿ. ಬೊಕ್ಕ ಆರು ಫ್ರೆಂಡ್ಲಿ ಅದಿಲ್ಲ ಆರು ನಿಕಲ್ ಆರಾಮಡ್ ಲೆಕೊಂಡ್ ಪೋಪೇರು. ಬರ್ರೆ ನಕುಲು ಬರ್ರೆ. ನೆಕ್ಸ್ಟ್ ನಮ್ಮ ಪ್ರಯಾಣ ಶಿಬಾರೂರು. ಶಿಬಾರದ ಕೋಲ ಒಂದುಂಡು ಮತ್ತೆ ಶಿಬಾರೂರು ಪೋವೊಂದುಲ್ಲ. ಓಕೆ, ಹಾಂ ಎಸ್, ನೆಕ್ಸ್ಟ್ ನಮ್ಮ ಐತೆ ಪೋವೊಂದುಲ್ಲ ಶಿಬಾರೂರು. ಶಿಬಾರೂರು ಬಂಡ ತಿಬಾರ್ ಪನ್ಪೇರು ಕೆನಿಗೋಲ್ದಲ್ಲಿ ಪುಲ ಹೆಚ್ಚಿನಗಲೆ ಗೊತ್ತುಪ್ಪು. ಸೊ ಅಡೆ ಪೋವೊಂದುಲ್ಲ. ಎನ್ನ ಚಪ್ಪಲ್ ಉಂಡು ಪೋಯ್. ಏನಂದಿಪ್ಪ? ಮಾತು ಕುಲ್ಲೆ. ಅಪ್ಪ ಪ್ರಸಾದ. ಕಾಲು ತಿನ್ಕೂಡ ಒಂಜಿ ಏನು ನತನಿಕಲಿ ಅಲ್ಲ ಕಾಲು ತಿನ್ಕೂಡ ಒಂಜಿ. ತಪ್ಪು ಕಾಲು ಮಾಡ್ತಿ. ಒಂದು ಕೊಲ್ಲ.